ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಎಪ್ಪಳ ಕುಷ್ಟಿ ಪ್ಲೇ ಎಪ್ಪಳ ತೇಲ್ತು ಪ್ಲೇ ಗೈಸ್ ನಮಗೆ ದಯವೆತ್ತನ ಮಾಡಿದ ಕ್ಲಿಯರ್ ಮಾಡ್ಪ ಗೈಸ್ ಇಂದು ತಿಂಗಳು 30 ತಾರೀಕು ಒಂಜಿ ಅಡ್ಡಿಪೊಲಿ ನಂಜಿ ಕುಟ್ಟಿಯ ವೆಬ್ ಸೀರೀಸ್ ರಿಲೀಸ್ ಆಪಡು ಅವೆ ನನ್ನ ಫ್ರೆಂಡ್ ಡೈರೆಕ್ಟ್ ಮಂತನ ವೆಬ್ ಸೀರೀಸ್ ಗೈಸ್ ವೈಟ್ ರಿಲೀಸ್ ಆಪಡು ಪಂಡ ಸುಖದ ಸ್ಟುಡಿಯೋ ಪನ್ಪಡ ಒಂಜಿ ಯೂಟ್ಯೂಬ್ ಚಾನೆಲ್ ರಿಲೀಸ್ ಆಪಡು ಗೈಸ್ ಅಂಚನೆ ಅವು ಏರ್ನ ಚಾನೆಲ್ ಪಂಡ ನನ್ನ ಫ್ರೆಂಡ್ ನ ಚಾನೆಲ್ ಗೈಸ್ ಐನ ನೆಟ್ ಸ್ಕ್ರೀನ್ ಕೊರ್ದು ಪೆ ಸುಖದ ಸ್ಟುಡಿಯೋ ಪಂಡದು ಅಂಚನೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದು ಪೆ ಸುಖದ ಸ್ಟುಡಿಯೋ ಚಾನೆಲ್ ಐಟು ಬರ್ಪುಡು ಇಂದು ತಿಂಗಳು 30 ತಾರೀಕು ಶುಕ್ರವಾರ ರಿಲೀಸ್ ಆಪಡು ಗೈಸ್ ಆ ವೆಬ್ ಸೀರೀಸ್ ದ ಪುದರ್ದೈತ ಪಂಡ ಕುಂಬ್ಳೆ ಡೈರಿ ಪಂಡದು ಗೈಸ್ ಪೂರೆರ್ಲ 30 ತಾರೀಕು ದನಿ ಒಂದು ಶುಕ್ರವಾರ 30 ತಾರೀಕು ದನಿ ತೂದು ಪೂರೆಗ್ಲ ಶೇರ್ ಮಾಡ್ಬಿಡು ಗೈಸ್ ಅಂಚನೆ ಪೂರೆಗ್ಲ ಶೇರ್ ಮಂದು ಲೈಕ್ ಮಂದು ಕಮೆಂಟ್ ಮಾಡ್ಬಿಡು ಗೈಸ್ ಅಂಚನೆ ಎತ್ತೊಟ್ಟಿಗೆ ಒಂಜಿ ಕುಟ್ಟಿ ಐನ ಏನಾಡೆ ಬೋದಿತ್ತೆ ಹೊಡಿ ಶೂಟ್ ಮಾಡ್ಕೊಂಡು ಏನಾಡೆ ಬೋದಿತ್ತೆ ಗೈಸ್ ಅಡ್ಡಿಬಳ ಒಂಜಿ ಅನುಭವ ಕಿಡ್ಲೈನ ಅನುಭವ ಗೈಸ್ ಏನ್ ಪೊಕಡ ಉಂಟಾಯ್ತು ಏತ್ ಕುಟ್ಟಿ ವೆಬ್ ಸೀರೀಸ್ ಅನ್ನಲ್ಲ ಐಡೊಂಜಿ ನಮ್ಮ ಶೂಟ್ ಮಾಡ್ಕೊಂಡು ಒಂಜಿ ಅನುಭವ ಬೇತೆ ಗೈಸ್ ಏತ್ ರಿಸ್ಕ್ ಉಂಡು ಏತ್ ಕಷ್ಟ ಉಂಡು ಕುಟ್ಟಿ ಆದಪ್ಪು ಅಂಡ ಐ ಮಣಿಪೇರ ಚೂರು ಕಷ್ಟ ಪಡ್ತೇವೆ ಅಂಚನೆ ಪಾತ್ರ ನಡೆಯುತ್ತಲ್ಲ ಮಿಸ್ಟೇಕ್ ಇತ್ತು ಸಾರಿ ಗೈಸ್ ಇಂದು ತಿಂಗಳು 30 ತಾರೀಕು ಸುಖದ ಸ್ಟುಡಿಯೋ ಚಾನೆಲ್ ಕುಂಬ್ಳೆ ಡೈರಿ ಪನ್ಪಡ ಒಂಜಿ ವೆಬ್ ಸೀರೀಸ್ ರಿಲೀಸ್ ಆಪುಂಡು ಗೈಸ್ ಅವು ಸುಮಾರು ಎಪಿಸೋಡ್ ಉಂಡ ತೋಜೋಡು ಗೊತ್ತು ಸರಿಟೆ ಅಂಚನೆ ಪೂರೆಗ್ಲ ಇಂತ ಕುಟ್ಟಿಯ ಒಂಜಿ ಕುಟ್ಟಿಯ ವಿಡಿಯೋ ಒಂದು ವಿಡಿಯೋದಲ್ಲತ್ತು ಇಂದೆಲ್ಲ ಶೇರ್ ಮನ್ಪ್ಲೆ ಆಯ್ನ ಶೇರ್ ಮಂದ್ರ ಆ ವೆಬ್ ಸೀರೀಸ್ ಉಂಡು ಬಂದು ಗೊತ್ತಾವು ಅಂಚನೆ ಇಂದು ಎನ್ನೆಲ್ಲ ಕೊಡು ಪೂರೆಗ್ಲ ಒಂಜಿ ಆಲ್ ದ ಬೆಸ್ಟ್ ಪಂಡೊಂದು ಅಂಚನೆ ಹೊರಳ ಅಂಚನೆ ಪನ್ಪೆತ್ತ ಅಂಚನೆ ನೆಟ್ ಒಂಜಿ ಮೇಕಿಂಗ್ ವಿಡಿಯೋ ಎಲ್ಲ ಸೇರ್ಬೇಕು ಗೈಸ್ ಈ ಕುಟ್ಟಿಯ ವೆಬ್ ಸೀರೀಸ್ ಆಲ್ ದ ಬೆಸ್ಟ್ ಪನ್ನೊಂದು ನಮ್ಮ ಎಲ್ಲ ಫಿಶಿಂಗ್ ವಿಡಿಯೋ ಇಡ್ತು ಗೈಸ್ ಬಾಯ್ ಬಾಯ್.